ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಜಗತ್ತು ತೂಯಿನಂಚಿತ್ತಿನ ಶ್ರೇಷ್ಠವೈನವರಿ ಕಾಮಿಡಿಯನ್ ಚಾರ್ಲಿ ಚಾಪ್ಲಿನ್ ಒಂಜಿ ಕಡೆ ಪಾತ್ರ ಅನ್ಪೇರು ಎನ್ನ ಬದುಕಡು ಬೋಡ್ತಿನಾಥ್ ಬೇನೆ ಬೆಸರ್ಲು ವೈದನು ಬೋಡ್ತಿನಾಥ್ ಸರ್ತಿಯನ್ ಬುಲ್ತೆ ಅಂಚ ಬುಲ್ಪುನಂಚಿತ್ತಿನ ಪೊರ್ತುಡು ಯಾ ನೇಪಲ ಬಯಕುನು ಬಾನ ಕೊಡಿರ್ದು ಬರ್ಸ ಬೋರಡು ದಯಪಂಡ ಇನ್ನ ಬುಲ್ಪುನ ಕಣ ನೀರು ಬೇತಕಲೆ ತೋಜರ ಬಲ್ಲಿ ಎನ್ನ ಉದ್ದೇಶ ಎನ್ನ ಬದುಕದ ಉದ್ದೇಶನೇ ಬೇತಕಲೆ ತಿಳಿಪೋನ ಯಾನ್ ಈ ಪಾತ್ರ ಒಂದು ದಯಪಂಡ ಬಂಡ ಜಗತ್ತದ ಶ್ರೇಷ್ಠವೈನ ಕಾಮಿಡಿಯನ್ ಕುಸಲ್ದ ನರಮನಿ ಚಾರ್ಲಿ ಚಾಪ್ಲಿನ್ ನಮ್ಮ ತುಳುನಾಡು ಅಂಚಿತ್ತಿನ ಬೋಡ್ತಿನಾಥ್ ಜನ ಕುಸಲ್ದ ಕಲಾವಿದರು ಅಕುಲ್ಲ ಅಂಚನೆ ಅಕಲ್ಲ ಬದುಕಡು ಅಕಲ್ಲ ಕುಟುಂಬಡು ಬೋಡ್ತಿನಾಥ್ ಕಷ್ಟ ನಷ್ಟ ಲುಪ್ಪುಡು ಸೀಕ್ ಸಂಕಟ ಲುಪ್ಪುಡು ಬೇನೆ ಬೆಸರ್ ಲುಪ್ಪುಡು ಮಾತೆಲ್ಲ ಮದತ್ತದ ರಂಗಸ್ಥಳಕ್ಕೂ ಹತ್ತಂದಾಂಡ ಆ ಕಲಕ್ ಬನ್ನಗ ಅವನ್ ಪೂರ ಮದತ್ತು ಜನಕ್ಲಿಗೆ ತಿಳಿಪವೇರು ಅಂಚಿತ್ತಿನ ಮಮಲ್ಲ ಪುಣ್ಯದ ಕೆಲಸ ಮಲ್ತಂದುಲೇರು ಏತೋ ಬದುಕಿಗೆ ಐಸುರು ದಿಜ್ಜ ಒಂದುಲೇರು ಅಂಚಿತ್ತಿನ ಕುಸಲ್ದ ಕಲಾವಿದರಿಗೆ ಮಾಮಲ್ಲ ವೇದಿಕೆ ಕೊರಡು ಪಂಪಿನ ದಿಟ್ಟಿಡು ವಿಜಯನಾಥ್ ಬಿಟ್ಟ ಚಟ್ರೆ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಠಿಣ ಅಂಚಿತ್ತಿನ ಲೇಸ ಬಲ್ಲೆ ತಿಳಿಪಾಲೆ ಕುಸಲ್ದ ಪಂತ ಇನಿ ಕನಗ ಚರಿಷ್ಮಾ ಬಿಲ್ಡರ್ಸ್ ಮಕ್ಕಳ ಮಾಮಲ್ಲ ಸಾಕರುಡು ಈ ಆಜನೆ ಎಸಲ್ ಮೂಡ್ದು ಬರಂದುಂಡು ಅಂಚನೆ ಈ ಒಂಜಿ ಲೇಸಿಗೆ ಬಲದಿಂಜ ಒಂದು ಲೇರು ಡೈರಿ ಡೇ ಐಸ್ ಕ್ರೀಮ್ ಸಂಚನೆ ಸಿಟೆಡಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಾಕಾರ ಕೊರೊಂದುಲೇರು ಬೇಕ್ ಸ್ಟುಡಿಯೋ ಸಂತೋಷ್ ಟೋಸ್ಟರ್ ರೈಸ್ ಅಂಚನೆ ಹೋಟೆಲ್ ಕೃಷ್ಣ ಪ್ಯಾಲೇಸ್ 4-ಸ್ಟಾರ್ ಹೋಟೆಲ್ ಮುಂಬೈ ಐತ ಒಟ್ಟುಗು ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಬಲ್ತೊಂದು ಬಂದಲೆ ತೀರ್ಪುಗಾರರೇ ತಯಾರದಲ್ಲೇರು ಕೂಟದ ಗುರುಕಾರ್ಲು ವಿಜಯನಾಥ್ ಬಿಟ್ಟ ಚಟಂಜನೆ ಡಾಕ್ಟರ್ ಶಿವಶರಣ್ ಚಟ್ರಿ ಬಂದಲೆ ಇತ್ತೆ ನಿರ್ದು ದುಮ್ಮು ನಮ್ಮ ಒಂಜಿ ಸಂಚಿನು ತುಯ್ಯ ಐಟ್ ಮಸ್ಕಿರಿ ಕುಡ್ಲದ ದೀಪಕ್ ರೈ ಮೇರ ಮುತಾಲಿಕದ ಕೋಟ ಐಟ್ ಅಂಚ ಮಾತೆರ್ಲ ಒರಿಯರ್ದರಿ ಊಂಚಿದ ಕಲಾವಿದರಿತ್ತಾರ ನಿಕಲೇನು ಬೋಡ್ತಿನ ತೆಲ್ಪಾರ ಇನಿತ್ತ ಸಂಚಿಡ್ಲ ಅಂಚಿತ್ತಿನ ನಂಜು ಕೂಟಂಡು ಐಟ್ ಖಾಲಿ ಒರಿಯರ್ ಅತ್ತು ಮಾತೆರ್ಲ ಅದ್ಭುತವೈನ ಕಲಾವಿದರು ನಿಕಲಿಗೆ ಮಾತೆರಗಲ ಪೊಲ ಬುಪ್ಪು ನಂಚಿತ್ತಿನ ನೆಲ್ಲು ಪೆರ್ಮನ್ನೂರು ಮೇರ್ನ ಮುತಾಲಿಕೆದ ಕಾಮಿಡಿ ಕಂಪೆನಿ ವಿಚಾರದಾದಂದ ಬಂಡ ಮದಿಮಯನ ಹೊಸ ಮದಿಮಾಲು ಆ ಸುರುತ್ತ ರಾತ್ರಿ ಗಾತ್ರ ಬರ್ಫಿನಂಚಿತ್ತಿನ ಪೊರ್ತು ಆ ಸುರುತ್ತ ರಾತ್ರಿ ಇರ್ದು ದುಂಬು ಇಂಚಿನ ಮಾತಾ ಬತ್ತಾರ ಪುಡು ಎದುಕೊನಗ ಕಾಮಿಡಿ ಕಂಪನಿ ಮಕ್ಕಳು ಜೀವಮಾನೋಡು 5-ಸ್ಟಾರ್ ಹೋಟೆಲ್ಗೆ ಪೋಪನ ಭಾಗ್ಯ ಅಂತ ಇಜ್ಜಾನೆ ಅಂಚ ಬತ್ತದ ಈ ಸ್ಟಾರ್ ಹೋಟೆಲ್ಗೆ ಬೇಲೆಗೆ ಸೇರಿ ಬೇಜಾರಾಪು ನನ್ನ ಓಲಾಟ ಬೇಜಾರ್ನ ಓಎಲ್ಎಕ್ಸ್ ಮಾರ್ರೆ ಆತು ನಾನು ಉಂಡತ್ತೆ ಇನಿಗೇನ ಅಂಬಾನಿ ಹಿಡ್ದು ಮಲ್ಲ ಜನ ಆತು ಬೇಜಾರುಂಡನ್ನ ಕಾತಂಬೆ ಇದೇನೇಪ್ಪ ಪ್ರತಿಷ್ಠಾಪನೆ ಮಾಡ್ತೀನಿ ಬ್ರಹ್ಮಗಾರ ಸಮಲ್ಪವನ ಜನದ ಒಂದಪ್ಪ ಕಾಂಡದಾನೆ ಲೇಟ್ ಸೇಲುಂಡು ಜನ ಇತ್ತೀನಿ ಓ ಈಗ ಡ್ಯೂಟಿ ಟೈಮ್ ಇಡ ಕುಚಿದೇಪನ ಬರ್ತಾ ಮುಂದುಲ್ಲ ಡ್ಯೂಟಿ ಟೈಮ್ ಇಡ ಬೈದಿನ ಪಂಡ ನೀ ಕಿಲ್ಲಾರು ಕುಜಾಲೆ ಬಾರ ಪೂಜೋಡು ಇಲ್ಲಲ್ಲಿ ಬೈದಿನ ಮೂಲೆ ಉಂಡು ಯಾಂದಲ್ಲ ಬೋರ್ ಮಂಡೆ ಮಾಲ್ತದ ಯಾವ ಅಧಿಕಾರ ಸಂಘ ಯಾವ ಓ 107 ಎಕಡೆ ಜ್ಯೂಸ್ ಕೇಂದ್ರ ಪೋದು ಕೊನೋದು ಎಕಡೆ ಬತ್ತಿಲ ಕಣೆ ಜ್ಯೂಸ್ ಕಣ ಅಂದು ಜೀವ ಬಿಡಿ ಜ್ಯೂಸ್ ಮತ್ತೊಂದು ಬೋಪೆ ಬಾಕಿಲಿದೆ ಪೂಜೆ ಹತ್ತಿ ಆತು ಪಕ್ಕ ದಾದ ಮಲ್ತಂದುಲ್ಲೆರ ಅಕ್ಲು ದಾದಲ ಮಲ್ಪಡ್ದವ್ ನಿಕ್ಕಿದೆ ಇದು ಜ್ಯೂಸ್ ದಾದ ಮಲ್ತಾ ಜ್ಯೂಸ್ ನ್ಯಾನೆ ಬರಿಯೇ ಪರಿಯ ಕಾಸಿರಿ ನಮ್ಮೆ ಕೊಡ್ಪೇನಾ ಜ್ಯೂಸ್ ಅವಲ್ದಿದ ಆವಂಡ ಕಾಸೆ ರಗಲಮ್ಮೆ ಕೊಡ್ಪೇನ ಈ ಸರ್ತಿ ಸಂಬಳ ನಿನ್ನ ರಡ್ಡು ಜ್ಯೂಸ್ ಕಾಸು ಕಟ್ಟು ಅಂದ ಅಂಚೆ ಕೋಟೆ ಇರು ಜ್ಯೂಸ್ ಬರ್ತು ಜರ ರಡ್ಡು ಐತ ಏರು ಕಟ್ಟು ಮಲ್ಪುನು ಆಂಡ್ ಬುಡ್ಡು ಆತ್ ಬೋಡು ಕುದ್ಕಲಕ್ಕ ಮಲ್ತದ್ದು ದಳ್ಳ ಮಲ್ಪರಿ ಹೊಸತ್ ಕಾರ್ದೆ ಇದ್ದಾರಿಗೆ ಅಂದಮೆ ಗೊತ್ತುಂಡೆ ದಾದಾ ಅತಿ ಯಾಂದಾದ ಮಲ್ಪೋಡು ಸರ್ ನಮ್ಮೆ ಇಂಚ ರಜೆ ಮಾಡ್ರೆ ಬಲ್ಲಿ ಟೈಮ್ಗೆ ಬೇಲೆ ಬರೋಡು ಬತದಿ ಎಟ್ಟೆ ಬೇನೋಡು ಬಕ ಬಯ್ಯ ಬಲಿಪುನತ್ತು ಒಂತ ಬಯ್ಯ ಉಂತೋಡು ಇಂಚ ಕರೆಕ್ಟ್ ಬೇನೆಯನ್ನ ಉಂಡತ ಒಂದೇ ವರ್ಷದುಲೈ ನೇಟೆಡೆ ಕಾರ್ ಯಾಂಡೆಪ್ಪ ಎನ್ನ ಪ್ರಮೋಷನ್ ಬಗ್ಗೆ ಬನ್ಲಿ ಪ್ರಮೋಷನ್ಗೆ ನಿನ್ನ ಏತ್ ಕಂಪ್ಲೇಂಟ್ ಮೇ ಕೆಲವು ಕಂಪ್ಲೇಂಟ್ ಮಿತ್ತು ಹೋತು ಎನ್ನ ಕಂಪ್ಲೇಂಟ್ ಅಂದ್ ದಾದೇವ್ ಇದೇ ಕೊರ್ಪನ ಕೆಲವು ಪಾರ್ಟಿಲೇನು ₹100 ಕಮಿಷನ್ ದೆತ್ತೊಂದು ಎದುರುದಲ್ಲ ಅರ್ಜಿ ಕಳ ಪುಡುವಾಗೆ ಬಕಾಯ ಪಣಪೂಜಿ ಬಂಡೆ ಮಾರ್ರೆ ನಂಬೆ ಪಾರ್ಟಿ ಬತ್ತನ ಬೇಗ ಪೋ ಇಜ್ಜಿಂದ ಎದುರುದು ಲಾಡ್ಜ್ ಇದೆ ಇತ್ತೆ ಕಕ್ಕೆಗಳು ಲೆಗೋಣ ಪೋ ದಾಲ ಟೆನ್ಷನ್ ಒಲ್ಪಚ್ಚಿ ಯಾನುಲ್ಲತ್ತ
ಎನ್ನ ಪ್ರಮೋಷನ್ ಬಗ್ಗೆ ಪ್ರಮೋಷನ್ಗೆ ಮಿಸ್ಟಿಗೆ ಸಾರ ಮಲ್ಪ ಪ್ರಮೋಷನ್ಗೆ ಪಂಡ నువ్వు ప్రమోషన్ తిక్కుడుందన మిస్టేక్ పోయి బల్లియప్ప ఎన్న లెక్క యాన్ తుంబు రూమ్ బాయ్ అదితిది ఇత మేనేజర్ అయిన ఎన్న మిస్టేక్ ఇజ్జి పంಡ ఏర్ ಜಾಸ್ತಿ ಬೆನ್ಪೇರ ಅక్కడ ಜಾಸ್ತಿ ಮಿಸ್ಟೇಕ್ ಉಪ್ಪು ಏರ್ ಕಮ್ಮಿ ಬೆನ್ಪೇರ ಅక్కడ ಕಮ್ಮಿ ಮಿಸ್ಟೇಕ್ ಉಪ್ಪು ಬಕ ಏರ್ ಬೇಲೆನೆ ಮಲ್ಪುಜೇರ ಅక్కడ ಮಿಸ್ಟೇಕ್ ಉಪ್ಪು ಎನ್ನ ಲೆಕ್ಕ ಬ್ಯಾಗ್ ಮಂಡೆ ಮಂಗಾಗಿ ಯಾಪ ಮಂಡೆ పోయరావు ಕೈ ಕೊರ್ಲೆ ಸರ್ ಗುಡ್ ಜಾಬ್ ಬ್ಯಾಗ್ ಕೈ ಕೊರ್ಲೆ ಸರ್ ಒಂಚಿ ಮುದು ಏತ್ ಬ್ಯಾಗ್ ಬೇ ಡೌಟ್ ಬುಡಾರ ಬುಡ್ದು ಬೈತಾರ ಅಂದಿ ಮೆಲ್ಲ ಬೇ ಕಸ್ಟಮರ್ ದೇವೇರು ನಮಸ್ಕಾರ ನಮಸ್ಕಾರ ಎಂಕ್ಲ 5 ಸ್ಟಾರ್ ಹೋಟೆಲ್ಗೆ ನಿಕ್ಲೆಗೆ ಮೋಕಿದ ಸ್ವಾಗತ ಓ ಇದು 5 ಸ್ಟಾರ್ ಹೋಟೆಲ್ ಅಂದಪ್ಪ ಉದಾರ ಮಾತ್ರ ಸ್ಟಾರ್ ಗಿರ್ದಾಲಜ್ಜಿ ಬಕ್ಕಡೆ ಮೇರಿ ಇರುಂದ ಜೈಜಿ ಒಂದೇಂಗ್ಲ ಮ್ಯಾನೇಜರ್ ಅಂದ 6 ಪೌಂಡ ಬಕ ಯಾನೆ ಪೊಂಡ ಅಂಚತ್ತ 6 ಪಿದೈ ಪೌಂಡ ಸುಧಾರಿಪ್ಪುನು ಪುರ ಯಾನೆ ಅಂಚ ಅಂದ ಬ್ಯಾಗ್ ಸರಿ ಉಂಡ ತುಲೆ ಬ್ಯಾಗ್ 4 ಬ್ಯಾಗ್ ಸರಿ ಉಂಟಲ್ಲ ಯಾನಪ್ಪಗ ಬರ್ಪೆ ಸರ್ ಆ ಪೋದಲ್ ಎಂಕ ಮಂಡ ಬೇತೆ ಬೇಲೆ ಉಂಟು ಆ ಪೋದಲ್ ಯಾನ್ ನನ ದಿಕ್ಕುಜಿ ಸರ್ ಅಂಚತ್ತುಂದು ಚಾಕದ ಅವನಿಗೆ ಅನ್ನ ಬಾಯಿ ಬಿಡ್ತಿಗೆ ಅಂದ್ರೆ ಸರಿ ಆಯ್ತು ಅವನು ಬಾಯಿ ಬಿಟ್ಟು ಪನೋಡತ್ತ ಅನ್ನ ಲೇ ಪದ ಎಟ್ಟ ಕೊರ್ವೆ ಇರಗೆ ತುಲಿ ಲೇ ಥ್ಯಾಂಕ್ ಯು ಸರ್ ಪದ ಪದ ಭಯ್ಯ ಏನೆಲ್ಲ ಕೊಡ್ಕೊಳ್ಳು ಕೈ ತುಲಿ ಲೇ ಥ್ಯಾಂಕ್ ಯು ಸರ್ ಈ ಸಲ ಯಾನ್ ಕಾರ್ದೆಪ್ಪೆ ತುಲಿ ಯಾರು ಅದೇ ಮುಲು ಒಂದೇಂಗಿನ 5 ಪೈಸೆ ಅವು ಬ್ಯಾಗ್ ಕಾಣ ನಿನಗೆ ಟಿಪ್ಸಾ ಅಂದು ನೀರೇ ಬತ್ತೋನ್ಲಿ ಕೊಟ್ಟ 5 ಪೈಸೆ ಒಟ್ಟು ಸೇರ್ದು 5 ರೂಪಾಯಿನ ಪಿದ ಕೊರ್ಲೆ ಹೌದೇ ಎನ್ನ ಬೈಕ್ ಗಾಲಿ ಬರ್ತಾರೆ ಓ ನೀ ನಡೆದ ಬೈಕ್ ಉಂಟತ ಬಕ ಇಚ್ಚಂದೆ ಅಣ್ಣ ಎಂಕೊಂಚ ರೂಮ್ ಬೋಡಿತ್ತು ಒರಿಯಾಗತ್ತ ನೇ ಆ ಟಾಯ್ಲೆಟ್ ದ ಬರಿತ ಸಿಂಗಲ್ ರೂಮ್ ಕೊರ್ಲಿ ಅಣ್ಣ ಒರಿಯಾಗತ್ತು ಬೊಡೆಜುಲ್ಲಾಲು ಏರ್ನ ಅಣ್ಣ ಬೊಡದಿರ್ನ ಸ್ವಂತ ಅತ್ತ ಅಣ್ಣ ದಾನೆ ದಯಪಂಡ ಕೆಲವು ಏರೇರ್ನ ಬೊಡದಿಲ್ಲ ತಗೋಣಪ್ಪ ಬಕ ಪೊಲೀಸ್ ರೈಡ್ ಆಗ್ಬೇಕಂತ ಗೊತ್ತಾಪು ಈ ದುಪಂಡ ಎಂಕ್ಲಿಗೆ ಮದ್ವೆ ಆಯ್ನ ಮಾತ್ರೆ ಮುರಣಿ ಆಹಾ ಅಂಚ ಒಂಜಿ ಹನಿಮೂನ್ ಒಂದು ಬರ್ತೀನಿ ದಾಲ ಮಂಡೆ ವೆಚ್ಚ ಸ್ವಲ್ಪ ಬಚ್ಚಿ ಯಾನುಲ್ಲೆ ದಯಗಿ ಅಂಚತ್ತು ರೂಮ್ ಸರ್ವಿಸ್ ಅಂಚ ಹನಿಮೂನ್ ಒಂದು ಬತ್ತಿವಾಗ ದಾದಾಳ ಮಲ್ಕೊಡತ್ತಾ ಉಂತರ ವ್ಯವಸ್ಥೆ ಅಂಚ ನಿಕ್ಲು ಹೋಟೆಲ್ ಬರ್ತೀನಿ ಬರ್ತೀನಿ ಅಡ್ಡ ಹನಿಮೂನ್ ಗೊಲ್ತು ಬರ್ತಾರೆ ಎಂಕಲ್ ಉಳ್ಳಾಲ ಹೊಡ್ದು ಇತ್ತೆ ಉಳ್ಳಾಲಾಡ್ತು ಕುಟ್ಲಾಗ ಹನಿಮೂನ ಅವ ಪಂಡ ಇಲ್ಲಲ್ಲ ಮಾತಾಡ್ಲಪ್ಪನಾಗ ಎಡ್ಡಾ ಪೂಜಿ ಸಮ ಪೂಜೆ ಅಂಚ ಬೊಡೆದಿನ ಒತ್ತಾಗಿ ಬಿದಾಡ್ದು ಬರ್ತೀನಿ ಎಡ್ಡ ಇತ್ತೆ ಬಂದಾಗ ಬೊಡದಿವಲ್ಲ ಅಲ್ಲಿ ಬೊಡೆದಿ ಪಿದೆ ಅವೊಂಜಿ ಏರ್ ಮಾರ ಪಿದಾಡ ಒಂಜಿ ಸಪೂರದ ಜನ ಆಜಂಟ ಚೊರೆ ಮಾತಂದುಲ್ಲ ಓ ಅವು ನಮ್ಮ ಮಿಜಾರ್ದ ಚೋಟನ ಬಲಗೈ ಬಂಟೆ ನರಮಣಿ ಬಂಡಿದೆ ಅಂದ ಎಂಕಲ ಸೆಕ್ಯೂರಿಟಿ ಎಂಚ ಎಂಕಲ ಸೆಕ್ಯೂರಿಟಿ ಎಂಚಿ ಸೆಕ್ಯೂರಿಟಿ ಮಾರ್ರ ಆ ಜನ ಪತ್ತದ ಸರ್ತ ಅಂತಾರ ಅಡ್ಡು ಸೆಕ್ಯೂರಿಟಿ ಬೋಡು ಅಂಚಾ ಜನ ಚಲ್ಲ ಮಲ್ಪೊಚ್ಚಿ ಅದಾನೆ. ಆ ಜನ ತೂದು ಬರ್ಪುಣಾಗಲೇ ಕೆಲವು ಜನ ಅಲ್ಲಿ ಅಂದ ಬಕ ಹೌದಾ ಕಾರ್ಖಾನೆ ಬಿಟ್ಟ ನನ್ನ ಒನ್ನಟ್ಟು ಯಾಕೆ ಟವಲ್ ಕಿಂದೆ ಕೊರುದು ಅವು ಪಂಡ 207 ಕೊಂಜೋ ಮೀ ಒಂದುಂಟು ಅರ್ನ ಮೈ ಹೆಚ್ಚುದಾಗಿನೇ ಏನು ಕೊಣದು ಕೊರ್ಪೆ ಓಮೆ ಅವರ ಅರ್ನ ಮೀದಾಣ ತುಲಪು ಅವು ಏತು ಬಂಡಲ್ಲ ಸರಿಯೇ ಪುಂಡೆ ನಿಕ್ಕಾರ ನೀಪುನ ತೋರ ಬನ್ನತ್ತು ಮೀದಾಣ ನನ್ನ ಟವಲ್ ಬೋದ್ಕೊಳೋದು ಬನ್ನಿ ಅಂಚಾನ ಅಪಗ ನಾವು ಬೇಲ್ ಮಲ್ಪೇನ್ ಇತ್ತೆ ಬ್ಯಾಗ್ ರಟ್ಟುಕೊಂಡು ನೋಡತ್ತ ಒಂದು ಕೊಣಪೇಣ ಜಾಗ್ರತೆ ಅಣ್ಣ ಇರ್ನ ಬೊಡದು ಲೆಪ್ಪುಲೆ ಇಜಿನ ನಾನ ಮನಿ ತಿನ್ನು ಅಂದ ಅದು ಬ್ಯಾಗ್ ತೂ ಬ್ಯಾಗ್ ಅಂತ ಯಾನ್ಲ ತಂದು ಬರ್ತಾರೆ ನೇ ಮ್ಯಾನೇಜರ್ ಏತು ಬಾಕಿಲ್ ಬೊಟ್ಟೆ ಮಾರ್ರೆ ಆ ಪೊಂಜೋನ ಮೀದಾತು ಜಾಂದು ಮಾರ್ರೆ ಓದೇವ ರತ್ಯ ಕೊಂಜವು ಪಲ್ಲದೆ ತೊಂದಿದೆ ತಂಬೆ ಈರೋಜು ಹೆಚ್ಚಿನ ಸಾವು ಬಾತ್ಯವನ್ನು ಮಾರ್ರೆ ರೂಮ್ ಫ್ಯಾನ್ ಹೆಚ್ಚಿಗೆ ಬಲ್ವಲ್ದೆ ತೊಣ್ಣು ಮಂಚದಗಾರಿಗೆ ಬಲ್ಲು ಮಾಡೋಣ ನಂದೆ ಈ ಒಂಜಿ ಕೆಲಸ ಮಲ್ಪು ನಮ್ಮ ಕಂಡಿಗೆ ಒಂಜಿ ಹೊಟ್ಟೆದಿತ್ತತ್ತ ಆ ಹೊಟ್ಟೆಗೆ ಯಾನೊಂಜಿ ದ್ರಾಕ್ಷ ತಲದ ಬೈದೆ ಸೀಂಕ್ರಿ ಪತ್ತೊಂಬದು ಮೆಲ್ಲ ಆ ದ್ರಾಕ್ಷದ ಕುಟ್ಟುದು ಆಮೇಲೆ ಪಾಡಿ ಹೊಟ್ಟೆ ನಿಲ್ಕುತ್ತೂಲ ದ್ರಾಕ್ಷಿ ಒಂದು ಏನ ಸಿಕ್ಕುತ್ತೋದು ಕಿಮ್ಮೆ ಇರ್ನ ದ್ರಾಕ್ಷಿಯನ್ನ ಆ ಪೊಂಜವು ನೂಕುದು ಈ ಮೇಕೆ ಪಾರ್ದು ಆಮೇಲೆ ಒಂಜಿ ಗಟ್ಟಿದ ಪೂಚಿದಲ್ಲದು ಪರ್ಲಕ ಪೊಂಜು ಗಿಡ ಬತ್ತ ಅಭ್ಯಾಸ ಉಂಡು ನಾನು ಎಂಕಲ ತೂಯಿಲೆಕ್ಕ ತಿಂಗಿ ಆತ ಏ
ಪಂಡ್ಲೆಕ್ಕ ಆನಿವರ ನವೀನರ್ನೊಟ್ಟಿಗೆ ಕರೆಕ್ಟ್ ಬರ್ತಿ ನಂಕ್ ಬರ್ತಿ ಅವ್ರ ನಂಕ್ ಬೆಹರಾನ ಕರೆಕ್ಟ್ ಕರೆಕ್ಟ್ ಇತ್ತೆ ಒನ್ನಟ್ಟು ಟವಲ್ ಅದ ಗುನಿ ಅವು ಕೊಣೋದು ಕೊರಿಯೆ ಕೊರಿಯ ಏರ್ನ ಅವು ಇರ್ನ ಅಂದ ಪಾಸೆ ಚೆನ್ನೈ ಎಂಚಿನ ಮರಣ ಬತ್ತಲ್ಲ ಕುಲ್ಲೆ ಇದು ಕಣ್ಣನಿ ಪಂಡ ಈರನ್ನ ಇನ್ನ ಬುಡುದಿಗೆ ಕಾರ ಇಜ್ಜಿ ಆ ವಿಷಯ ಬುಡ್ಲನ್ನ ಅಂಜತ್ತು ಎಂಕ್ ಇರದುನಗ ಕನಿಕರ ಲಾಪುಂಡು ಅದು ನೀವು ಖುಷಿ ಲಾಪುಂಡು ಒಂಜಿ ಕಾರ್ ಇಜ್ಜನ್ನ ಪೊನ್ನಾಗ ಲೈಫ್ ಕೊರಿಯರತ್ತೆ ಏರಕ್ಕೆ ಕಾರಿಜಿ ಕಾರ್ ಕಾರಿಜಿ ಇತ್ತದ ಪೊಣ್ಣು ಲಂಚನೆ ಅದ್ರಲ್ಲಿ ನಡಪೆರ ಸಣ್ಣ ಮದ್ಮೆ ಆಪುನೇಟ ಆನುಲ್ ಪಂಡಿಲಕ ಕೇನುವ ಮದ್ಮೆ ಆಯ್ಬೋಕ ಎಂಕುಲು ವೀಲ್ ಚೇರ್ಲ ನೂಕೋಡು ಅಟ್ಟಿಲ್ದ ಕೋಣೆಡು ಉಪ್ಪುಡಾಯ್ನ ಕೈಕುಂಟು ಇರೇನ್ ಪತ್ತು ನಾನು ಹಣಿಮುಣು ಬೈದೆತ್ತ ತೆತ್ತರತ್ತೆ ಇನ್ನು ಸೊಂಟಲ್ಲ ಗಾಡಿ ದಾದ ಬಂಡ ಕೈಕುಂಟು ಈ ಪರಿದಿನ ಕೈಕುಂಟು ಯಾನತ್ತು ಈರೆ ಈರು ಮಲ್ಲ ಸುಳ್ಳದ ಬಂಡಾರ ದಾದೆ ಮೂರ್ ಬತ್ತು ಹೋಟೆಲ್ ಬತ್ತು ಗಲಾಟೆ ಮಾಡಿ ಬರಬಲ್ಲ ಹಿಂದೆ ದೇ ಎಂಕಲ ಖಂಡನೆ ಬಡಿದಿ ನಡುಕು ಈರು ಬರ್ರೆ ಬಲ್ಲಿ ಗೊತ್ತಾಗ ಯಾನ್ ಮೂಲ್ ನಡು ಪೈತ ನೇನು ಬರಟೆ ಉಳ್ಳೆ ಬರಿಟೆ ಉಂಟ್ಲೆ ದಾದ ಬಂಡ ಗಲಾಟೆ ಮಾಡ್ಕೊಚ್ಚಿ ದಾಲ ದಾಂಪತ್ಯ ಜೀವನ ಸಮಸ್ಯೆ ಇತ್ತಿನ ನಮ್ಮ ಪಾತ್ರೆ ಸರಿ ಅನ್ಪಗ ದಾಂಪತ್ಯ ಜೀವನದ ಸಮಸ್ಯೆ ಇರಡಪ್ಪ ಅಂದ್ರೆ ಈರ್ನಂಚಿನ ಮಾನೇಕ ಡಿಸ್ಪೆನ್ಸರಿ ದಾದ ನಿನ್ನ ಪದ ದಾದೆ ಗಲಾಟೆ ಮಾಡ್ಕೊಚ್ಚಿ ಎರಡ ಪನ್ಲೆ ಪಾತ್ರೆ ಸರಿ ಅನ್ಪಗ ಇತ್ತೆ ಇರಡಪ್ಪ ನೋಡ ಆತೆ ನನ್ನ ಇರ್ಡನೆ ಪನ್ಪ ಇಡಬಲ್ಲ ಇರ್ಡನೆ ಪನ್ಪ ದಾದ ಬಂಡ ಸುಳ್ಳುದ ಬಂಡಾರ ನಿನ್ನ ದಾದ ಸುಳ್ಳು ಬಂದೆ ನಿನ್ನ ದಾದ ಸುಳ್ಳು ಬಂದೆ ಮದ್ಮೆಗು ತುಂಬದಾದ ದಾದ ಬಂಡ ಈರ್ನ ಅಮೇರಿಗೂ 10 18 ಕಾರ್ ಉಂಟು ಬಂಡಾರ ಉಪ್ಪುನಿ ಒಂಚಿ ಅವಳ ಬೆಟ್ಟ ಗುಜಿನ ಡಬ್ಬ ಕಾರ್ ಮೂಲಂಗೆ ಇರ್ನ 10 18 ಕಾರ್ ಯಾನಂಚ ಬಂಡಿನ ಎನ್ನ ಮೇರೆಗೆ 1012 ನಂಬರ್ 1012 10 18 ನಂಬರ್ ದ ಕಾರ್ ಉಂಟು ಬಂಡಿ ತಿರ್ಗವೆ ಉಡದಾದ ಬಂಡಾರ ಇರೇಗ 4 ಬಸ್ ಉಂಟು ಬಂಡಾರ ಮೂಲಂಗೆ ಇರ್ನ ಯಾನಂಚ ಬಂಡಿನ ಸ್ವಂತ ಬಸ್ ಉಂಟು ಬಂತನ ಬಯ್ಯಾನಗ ತೆಕ್ಕೆರೆ 4 ಬಸ್ ಉಂಟು ಬಂದಿದೆ ಓ ಸ್ವಾಮಿ ವಿಟ ಮಾತಾ ಹೇಳಿಗ ಪಪ್ಪ ಯಾನು ಹೋಯ್ತಕ್ಕೆಪ್ಪ ಅಣ್ಣ ತೂಲೆ ಯಾನು ತೋಡಾತ್ರೆ ಪಾತೆರ್ನ ಸಂಚಿಕಾರ ದಾದೆ ಡಾಲಕ್ ಜಣ್ಣ ಎಂಕ ಡಯಲಾಗ್ ಇಚ್ಚಿ ಡಯಲಾಗ್ ಇತ್ತಿನೇನು ಸರಿ ಬಗಲ್ಲಿ ಆವಣ್ಣ ಅತ್ತಿಯೇ ಇರೇಗ ಚೂರ ಅಂಡಲ ನಾಚಿಗೆ ಉಂಟಾ ನಾಚಿಕೆ ಉಪ್ಪರೆ ಯಾಂದಾನೆ ಪುಟ್ಟನಾಗನೆ ಚಡ್ಡಿ ಮಾಡೋದು ಪುಟ್ಟದಿನ ಇರೇಗ ಸೊಂಟ ಉಂಟಾ ಸೊಂಟ ಉಂಟು ದೇ ತೊರ್ಪೆರೆ ಪೆದಂಪಾತನ ಕೆಪ್ದಂಡದಿ ಕಣ್ಣನಿಗೆ ಹಾಕರೆ ಬಲ್ಲಿ ಅಂದ ಏ ಆಜನ ಪೋಯಿನಾ ಅಲೆ ನೆಲ ಮುಸುನಿ ಇರೇದಾದ ಪಿಟ್ಸುಂಡಿ ಒಂಜಿ ಹಾಕ್ಯಾರ ಒಂಜಾರು ಬಾಕ್ಯನ್ನ ಓದವ್ರೆ ಎಂಕದಾಗ ಹಾಕಿನಿ ಕಂಡನಿಗೆ ಹಾಕಿರೆ ಬಲ್ಲಿ ಅತ್ತ ಐಕ್ ಎಂಕದಾಗ ಹಾಕಿನಿ ಈರಿಯನ್ನ ಕಂಡನಿ ಅತ್ತತ್ತ ಓದರ ಯಾನ್ ಪಕ್ಕದ ಪೋಯಿನಪ್ಪ ಅಣ್ಣ ತೂಲಣ್ಣ ಯಾನ್ ಮೆರ್ನೊಟ್ಟಿಗೆ ತುಜಿ ಯಾನ್ ಪೋಪೆ ಯಾನ ಮಾತ್ರ ಚಕ್ಕ ಯಾರು ಒಯ್ಕಿ ಯಾನ್ ಪೋಪೆ ಪೋ ಮಾರದೆ ಏರು ಅಂತಾರ ಬಂತೆ ಪೋ ಉಂತಚಿ ಪೋ ಹನಿಮೂನ್ ಒಂಜಿ ಆದು ಪೋ ಪೋಯ್ಸರೆ ಇರು ಯಾನ್ ತುಜಿ ಯಾನ್ ಪೋಪೆ ಏ ಪೋಚ್ಯ ಉಂತ್ಯ ಅಂಚ ಬಲೆ ಸಾದಿಗು ರೂಮಂಡ ರೂಮ್ ಬಂತೆ ಏಪ್ಪ ಏತ ಕಂಟೆಂಟ್ ಬುಂಡಲ್ಲ ಇದು ಒಂದು ಬೊಡದಿಲ್ಲ ಎಗದಿಗದಲ್ಲಿ ಅವು ಎಂಕಲ ಅನ್ಯೋನ್ಯತೆ ಮಲ್ಲ ತುಪ್ಪ ಇತ್ತೆ ನಿಕ್ಲೆಗೆ ರೂಮ್ ಹೊರತ್ತೆ ಅಂದನ್ನ? ಓ ಡಬಲ್ ಬೆಡ್ರೂಮ್ ಪಡತ್ತೆ ಡಬಲ್ ಬೆಡ್ರೂಮ್ ಉಪ್ಪ ಡಬಲ್ ಬೆಡ್ರೂಮ್ ಡಬಲ್ ದಾಯಗ ಇರೇಕ್ತ ಕಬಡ್ಡಿ ಗೊಬ್ಬರ ಉಂಡ ರೂಮ್ ಸಿಂಗಲ್ ಯಾವು ಸಿಂಗಲ್ ಯಾವಣ್ಣ ಇತ್ತೆ ಸರಿ ಇತ್ತು ಅವಿನ ದೃಷ್ಟಿದಾಗಿ ಒಂದು ಸಿಂಗಲ್ ಬೆಡ್ರೂಮ್ ಬೆಡ್ ರೆಡ್ ಪಡತ್ತೆ ಬೆಡ್ ರಡ್ಡು ಉಪ್ಪ ಬೆಟ್ಟ ರಟ್ಟು ದಾಯಗ ಎಡ್ಡೆ ಅಪ್ಪ ನಾಮೇಕಿ ಮೇಕ್ ಲಾಗ್ಯರ ಜಂಪಿಂಗ್ ಜಾಕ್ ಅಂದಂದು ಮಂಗಗ ಲಾಗುನ ಅಭ್ಯಾಸ ಉಪ್ಪುಂಡು ಲಾಗೆರೆ ಬೆಡ್ ಒಂಜೆ ಯಾವು ಒಂಜಿ ಯಾವಣ್ಣ ಬೆಡ್ ಒಂಜಿ ಗೊತ್ತಾನ ಒಂದು ಒಂಜಿ ಬೆಡ್ ತಲೆಂಬರಟ್ಟು ಪಡತ್ತೆ ತಲೆಂಬು ರಡ್ಡು ಉಪ್ಪ ತಲೆಂಬರಟ್ಟು ದಾಯಗ ಎಡ್ಡೆ ಅಪ್ಪ ಒಂಜಿ ಮಿತ್ತೊಂದು ತಿರ್ತು ಇತ್ತು ಕಾರ್ದಡಿಕ್ ಕುಲ್ಲೆ ತಲೆ ಮುಂಜೆ ಯಾವು ಅಂಚನ ತಲೆ ತಡಿಗೆ ಬರ್ಚಾ ಮನೆ ಕುಲ್ಲೆ ಅಣ್ಣ ತಲೆಂಬುಂಜಿ ಒಂಜಿ ಯಾವು ಬ್ಲಾಂಕೆಟ್ ಅಟ್ಟು ಪಡತ್ತೆ ಬ್ಲಾಂಕೆಟ್ ದಪ್ಪದ ರಡ್ಡು ಉಪ್ಪ ಬ್ಲಾಂಕೆಟ್ ರಟ್ಟು ದಾಯಗ ಇರೇಕ್ತದ ಗೋಟು ತರ ಇತ್ತು ಒಮ್ಮುಡು ಬಾಡ್ರ ಉಂಡ ಬ್ಲಾಂಕೆಟ್ ಒಂಜೆ ಯಾವು ಒಂಜಿ ಯಾವಣ್ಣ ಗೊತ್ತಾನ ಒಂದು ಪಕ್ಕ ರೂಮಡು ಎಸಿ ಪಡತ್ತ ಎಸಿ ಮೋಡ್ ಎಸಿ ಮೋಡ್ ಸೆಕೆ ಉಂಟು ಏಸಿದಾಯಗ ಇರೇಕ್ತದ ಮುಸ್ಕು ಮಾಡ್ತಿ ಚೆಪ್ಪರೆ ಉಂಡ ಎಂಕಲ್ಲ ಬೈದಿನಿ ಹಣ್ಣಿ ಮೂನುಗು ಅವು ಎಂತ ನೆನೆ ಪೇಚ್ ಎಸಿ ಬರ್ಚಾನ ಎಸಿ ಬರ್ಚಾನ ಒಂದು ಎಸಿ ಬರ್ಚಿ ಬಂಡ ನಮ್ಮ ರೂಮಡು ಫ್ಯಾನ್ ಇಜ್ಜಿ ಹೌದೇ ಫ್ಯಾನ್ ಇಜ್ಜಿ
ದಯಪಂಡ ಕೆಲವು ಇಂಚನೆ ಬರ್ತದೆ ಗಲಾಟೆ ಮಾಡ್ತೊಂದು ಬಕ ಫ್ಯಾನ್ ಬರ್ತದಲ್ವಾ ಅದಕ್ಕೆ ಫ್ಯಾನ್ ಪೂರ ಕ್ಯಾನ್ಸಲ್ ಅಂದ ಇದು ರೂಮ್ ಫ್ಯಾನ್ ಇಚ್ಚಿಗೆ ಫ್ಯಾನ್ ಇಚ್ಚ ಅಂಚಂಡ ಏಸಿ ಪಡು, ಪಡು, ಪಡು. ಬೊಡ್ಚೆ ಬೊಡ್ಚಿ ಬೊಡ್ಚಿ ಅಣ್ಣ ಎಸಿ ಬೊಡ್ಚಿ ಅಣ್ಣ ಒಂದಿರ್ನ ಸ್ವಂತ ಬೋಡದಿ ಎಂಕ ಗ್ಯಾರಂಟಿ ಅಣ್ಣ ಅವೇನ್ ಗೊತ್ತಾಯ್ನಿದೆ ಸ್ವಂತ ಬೋಡದಿ ಮಾತ್ರ ಇದು ಚೊರೆ ಅಲ್ಪ ಅದೇ ಒಂದು ಒನಸು ವೆಜ್ ಅವ ನಾನ್ ವೆಜ್ ಅವ ಒನಸು ನಾನ್ ವೆಜ್ ನಾನ್ ವೆಜ್ ನಾನ್ ವೆಜ್ ಚಿಕನ್ ಚಿಕನ್ ಮಟನ್ ಮಟನ್ ಫಿಶ್ ಪೂರ ಬೋಡು ಪೂರ ಒಣಸು ಬೊಡ್ಚೆ ಬೊಡ್ಚಿ ಒನಸು ಬೊಡ್ಚ ಬೊಡ್ಚಿ ಹೇಗೆ ಏನ್ ಬುದ್ಧಿ ಕಾಣ ಇದೆ ಬುತ್ತಿಯ ಒಂದು ಬುತ್ತಿಗೆ ಕಜಿಪುದಾದ ಕಣ ಇದ ಎಟ್ಟಿದ ಪಡಿತ ಚಟ್ನಿ 4 ದಿನ ತಿಂಡಲ್ಲ ತಾಲ ಅಪ್ಪುಜಿ ಅತ್ತು ಮಾರೆ ನಿಕ್ಲು ಹನಿಮೂನ್ ಬೈದಿನ ಅತ್ತು ಕಂಡೋಗು ನಟ್ಟಿಗೆ ಬೈದಿನ ಒಂದಿನ ಅರ್ಥ ಆಗ್ತು ಮಾರೆ ಇತ್ತ ನಿಕ್ಲೆಗ್ ಎಂಕ್ಲ ಹೋಟೆಲ್ ಕೆಲವು ಸ್ಟ್ರಿಕ್ಟ್ ರೂಲ್ಸ್ ಉಂಟು ಗೊತ್ತಾಗತ್ತೆ ಇತ್ತ ಎಂಗ್ಲ ರೂಮ್ ಬೈ ಬತ್ ನಿಕ್ಲೆ ಎಕ್ಸ್ಪ್ಲೇನ್ ಮಾಡ್ತೀವಿ ನಮ್ಮೆ ಬತ್ತದಾಗ್ಲಿ ಅವರ ರೂಲ್ಸ್ ಬಂದೆ ಈರ್ ಬರಂದೆ ಯಾನ್ ಓಡೆ ಬರ್ಪಿನಿಯೇ 4 ಜನ ಪೂಜ ಅವಳು ಅಂದತ್ತ ರೆಡಿ ಅಂತ ಮತ್ತೆ ಬಲೆ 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 ಮುಕಲ 400 ಮೀಟರ್ ರಿಲೇನ ಮಾರ ಇದು ಈ ರೂಲ್ಸ್ ಬಲ್ಯಪ್ಪ ಈ ರೂಲ್ಸ್ ಬಲ್ಲಿ ರೂಲ್ಸ್ ಅಂದಾಜ ಹಾಂಡಿಂಗ್ ಓ ಅವತ್ತು ಎಂಕಲ್ನ ಹೋಟೆಲ್ದ ರೂಲ್ಸ್ ಬಂದಿನಿ ಬೊಡೆದಿ ಸ್ವಂತ ಅದು ಪೋಡ ಆತ ಬೋಟೇದಿ ಏರ್ನಲ್ಲ ಅಪ್ಪು ನಾವು ಎಂಕ್ಲೆಗ್ ಬೂರ್ದೆ ಓದಿಚ್ಚಿ ಎಂಕ್ಲೆನ ಹೋಟೆಲ್ದಕ್ಕೆಲ್ಲವು ಸ್ಟ್ರಿಕ್ಟ್ ಅವೇ ರೂಲ್ಸ್ ಉಂಟು ಅವೇನು ಬನ್ನಿ ಅವು ರೂಲ್ಸ್ ಅವು ಎಂಕ್ಲ ರೂಲ್ಸ್ ದಾದ ಪಂಡ ದಾದ ನಿಕ್ಲು ಮೀನಾಗ ಒರಿಯೋರಿ 15 ಲೀಟರ್ ಜಾಸ್ತಿ ನೀರು ಯೂಸ್ ಮಾಡ್ತಾರೆ ಬಲ್ಲಿ ಒರಿಯೊರಿಯ ಮೀನಾಗ 15 ಲೀಟರ್ ಜಾಸ್ತಿ ನೀರು ಯೂಸ್ ಮಾಡ್ತಾರೆ ಬಲ್ಲಿ ಬಲ್ಲಿ ಹೌದು ಹೇಗೆ ನೀರ್ದ ಅಭಾವ ಉಂಡನ ಛೇ ಅಂಚಂಡ ಯಾನ್ ಬಣ್ಣಗ ರಡ್ಡು ಕೊಡಪಣ ನೀರ್ಲ ಬತ್ತನ್ ಬೈದ್ವೆ ಅತ್ತ ಅಂದುದೆ ಆ ಬೇಲೆ ಮಲ್ತು ನಾಂಡ ಏತ್ ಎಡ್ಡೆತ್ತಿಂಡು ಇರ್ನ ಪುದರಿಂತೆ ಬಂಡಾರ ಎನ್ನ ಪುದರ್ ಮಿಸ್ಟರ್ ಕಕ್ಕ ಎಂಚಿನ ಕಕ್ಕ ಕಕ್ಕ ಕಣ್ಣೂರು ಕರ್ಣಿ ಕಣ್ಣೂರ್ ಕರ್ಣಿ ಈರ್ದದೆ ನೀನಿ ಈ ಅಂದಾಲ ಇನ್ನಿದ್ ಅರ್ನ ಪುದರೆ ಅಲ್ಲ ಸುಸ್ಸು ಸುಸ್ಸು ಸುರಲ್ಪಾಡಿ ಸುಮನ ಸುರಲ್ಪಾಡಿ ಸುಮಣ್ಣ ಈರ್ದದೆ ಯಾರು ಈ ಅಂದಾಲ ಎಣ್ಣೆ ಬಗ ಈರ ಪದಾರ್ಥ ನಮೋ ನಮೋ ಪಂಡ ನವೀನ್ ಮೋರಸ್ ನವೀನ್ ಮೋರಸ್ ಅಂದ ಬಗ ಆರ್ನ ಮ್ಯಾನೇಜರ್ನ ರಾಗ ರಾಗ ಪಂಡ ರಾಜೇಶ್ ಗಾಣಿಗ ಒಂಜಿ ನಮೋ ಒಂಜಿ ರಾಗ ಅಂಚನೆಗಳು ಕಂಟೆಲ್ಲ ಗುರು ಆವಾಡ್ ಮೂಲಂಜಿ ಸೈನ್ ಮಾಡ್ಬಿಡ್ಲೆ ಕೊರ್ಲಣ್ಣ ದುದಾದೆ CCTV ಚಾರ್ಜಸ್ 150 ರೂಮ್ CCTV ಉಂಡ ಎಂಕ್ಲೆ ರೂಮ್ ಕೊಡ್ತಿ ಏ ಇರ್ದಲ್ಲ ಟೆನ್ಷನ್ ಮಲ್ಪೊಚ್ಚಿ ಹೇಗೆ ರೂಮ್ ಬಿಡು CCTV ಇಜ್ಜಿ ಇಜ್ಜತ ಬಚ್ಚೋ ಅಂಡ ಬಾತ್ರೂಮ್ ಉಂಡು ಬಾತ್ರೂಮ್ CCTV ಎಂಕ್ಲೆ ರೂಮ್ ಕೊಡ್ತಿ ನಮ್ಮ ಬಯ್ಯ ಅಣ್ಣ ಗಡಿಬಿಡಿ ಮಲ್ಪೊಚ್ಚಿ ಹಾ. ಗಡಿಬಿಡಿ ಮಲ್ಪೊಚ್ಚಿ ಎಂಕುಲ್ದಲ್ಲ CCTV ಪಾಡ್ದು ನಿಕುಲು ಮೀಪುಣೆಂದು ಪೂಜ ಒಗದಾದ ತೂಪಾರು ಒಂಜಿ ವೇಳೆ ನಿಕುಲು ಮೀನಾಗ 15 ಲೀಟರ್ ಜಾಸ್ತಿ ನೀರು ಯೂಸ್ ಮಲ್ತುಂಡ ಆ ಪಗನೆ ನೀರು ಬಂದು ಅದಕ್ಕೆ ಎಂಕಲ್ ಮೂಲ್ದಾಯಕ್ ನೀಯೋಡು ಎಂಕಲ್ ಇಲ್ಲಕ್ పోదు మీక ಓ ಅಂದ ತಬ ಹನಿಮೂನು ಹನಿಮೂನ್ ಜಾತೆ పోయి ಹನಿಮೂನ್ ಆದೇ పోయಾ ಶಾ ಔಟ್ ಅಣ್ಣ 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 ಎಂಕ್ಲೆ ಕೊಂಚ ಅರ್ಜೆಂಟ್ ರೂಮ್ ಕೊರ್ಲಣ್ಣ ದಾನೆ ಅರ್ಜೆಂಟ್ ಹನಿಮೂನ್ ಮಲ್ತದು ಅರ್ಜೆಂಟ್ ಅಮ್ಮೆ ಅವಡಂದುಲ್ಲಾರ ದಾದಾಂಡಿ ಅರ್ಜೆಂಟ್ ಅಮ್ಮೆ ರಾವಡು ಎಂಕಲ ಮನಸ್ಸುಂಡಣ್ಣ ಆಂಡ ಎಂಕ್ ಸದ್ಯೋಗ ಜೋಕಲ್ ಆಪುಜಿ ಹೌದಾನೆ ಎಂಕು ಆಪರೇಷನ್ ಆತು ನನ್ನ ಅಂದ ಓಲು ಮೂಲು ಓ ಮೂಲು ಕಾಮಿಡಿ ಕಂಪನಿದ ನಾಲ್ ಕಂಬೋಲು ಮುಲ್ಪಲ್ಲ ಸುರುಕಾಗಲ್ಲ ಪಲೋಗ್ ಮಲ್ತವನ್ಗ ಹಿಡ್ದೋಕ ತೀರ್ಪಿಗೆ ಮರಿಯಾ ಜಾಯ್ಸ್ ವಾಮಂಚೂರ್ ನೆಲ್ಲು ಪೆರ್ಮನ್ನೂರ್ ಆಲ್ವಿನ್ ವೇಕಸ್ ರಾಣಿಪುರ ಸುನೀಲ್ ಕ್ರಾಸ್ತ ಬಜಾಲ್ ಸಲ್ಮಲು ವಿಜಯಣ್ಣ Namaskara. Hello, Alvin, Arya, and Sunil. I think it is a very good performance. Thank you, sir. First of all, the first time I'm doing the Naljalla role equal in the entire play. Four of them had got equal chances to perform, and Naljalla bari had a performance. The script was nice. Finishing onchuru atu anta. But overall, script was nice, concept was nice, acting was good,
punches was good, dialogue delivery was good, everything was superb act. I must ಖುಷಿ ಆಯ್ತು. ಆಲ್ವೇಸ್ ನಿಖಲ್ನ ಸ್ಟೈಲ್ ಎಲ್ಲಕ್ಕೇನೆ ನಿಖಲ್ನ ಕೆಪಾಸಿಟಿ ಎಲ್ಲಕ್ಕೇನೆ ಬೈದ್ರು ಮೂರೂರು ಬೈದ್ರು ಒಂದು. ಸೊ ವೆರಿ ಗುಡ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಸ್ವಲ್ಪ ಮೇಲೆ ಹೇಳಿದ್ದಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರು. ನೆಲ್ಲು ವೆರಿ ಗುಡ್ ಥ್ಯಾಂಕ್ ಯು ಸರ್. ಸ್ಪೆಷಲಿ ಹೌದಾದ ನಿಖುಲ 4 ಜನಕ್ಕನ ಪರ್ಫಾರ್ಮೆನ್ಸ್ ಇಸ್ ಗ್ರೇಟ್. ಪರ್ಫಾರ್ಮೆನ್ಸ್ ಮಾತ್ರ ಇರುತ್ತೆ ನಿಖಿಲ್ ಇರುವನ ರಿಯಾಕ್ಷನ್ ಆಕ್ಷನ್ ಸ್ಪೆಷಲಿ ಆಲ್ವಿನ್ ಆ್ಯಂಡ್ ನೆಲ್ಲು ಮಾತ್ರ. ಈವನ್ ಸುನಿಲ್ನ ಪರ್ಫಾರ್ಮೆನ್ಸ್ ವಾಸ್ ಗ್ರೇಟ್ ದಿಸ್ ಟುಡೇ. ಮಾರಿಯನೆಲ್ಲ ಇಟ್ಟೆ ಓವರ್ ಆಲ್ ಪಂಪಿನಾಡ ಫ್ಯಾಂಟಾಸ್ಟಿಕ್. ಫ್ಯಾಂಟಾಸ್ಟಿಕ್. ಯು ಹ್ಯಾವ್ ಟು ಬೆಟರ್ ಯುವರ್ ಸೆಲ್ಫ್. ನಿಖಿಲಿಗೆ ನನ್ನೆಲ್ಲ ಜಾಸ್ತಿ ಕೆಪಾಸಿಟಿ ಉಂಡು. ಸ್ಪೆಷಲಿ ಇತ್ತೆ ನೆಲ್ಲುನೆಲ್ಲ ಆಲ್ವಿನ್ನೆಲ್ಲ ನಿಖಿಲ್ನ ಆಕ್ಷನ್ ರಿಯಾಕ್ಷನ್ ತಗೊಂಡಿತ್ತಂಡ ವಂಡರ್ಫುಲ್. ಇಟ್ ಈಸ್ ಜಸ್ಟ್ ಫ್ಯಾಂಟಾಸ್ಟಿಕ್. ಆ್ಯಂಡ್ ಎಂಕುಲಿಗೆ ಉಂದು ತಗೋಡಾಂಡ 4 ವರ್ಷ ಕಾಪಾಡಾಂಡ ಕೂಡ ತಗೋಡಾಂಡ ನನ್ನಲ್ಲಿ ಯು ಕ್ಯಾನ್ ಸ್ಟಿಲ್ ಮೇಕ್ ಇಟ್ ಬೆಟರ್. ನಿಲ್ಲು ಕೆಲವು ಕಡೆ ಇಟ್ಟು ರಿಯಾಕ್ಷನ್ ತತ್ತದುಂಡು, ಕೆಲವು ಕಡೆ ಇಟ್ಟು ಮಾರಿಯನ ರಿಯಾಕ್ಷನ್ ತತ್ತದುಂಡು. ಡಯಲಾಗ್ಗೆ ರಿಯಾಕ್ಷನ್ ಬರೋದಿತ್ತು ಅವು ಡಯಲಾಗ್ಗೆ ರಿಯಾಕ್ಷನ್ ಬತ್ತನ ಐತೆ ಪೊರ್ಲುಪ್ಪುನು ಆಯ್ತಾ ಪಂಚ್ ತಿಕ್ಕುನು ಅವು ಒಂಜಿ ರಡ್ ಕಡೆ ಇಟ್ಟು ರಿಯಾಕ್ಷನ್ ತತ್ತಾನೆ. ಬಟ್ ಓವರ್ ಆಲ್ ವೆರಿ ಗುಡ್ ನೆಲ್ಲು. ಸ್ವಲ್ಪ ಈ ಪಡ್ತಾರೆ ನಮ್ಮ ನೆನವರಿಕೆ ಮಲ್ಪುಡ್ ನಕ್ಕಿ ಒಂಜಿ ಲೇಸಿಗೆ ಮಾಮಲ್ಲ ಲೇಸಿಗೆ ಸಹಕಾರ ಕೊಡ್ತಿರಕಲ್ಲಿ ವಿಶೇಷವಾದ ಅಪೂರ್ವ ಬಿಲ್ಡರ್ಸ್ ಕೇನ್ ಪ್ರಾಪರ್ಟೀಸ್ ಅಂಚನೆ ನಮ್ಮ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಅಂಚನೆ BA ಪ್ಲೈವುಡ್ ಆಯ್ತಾ ಒಟ್ಟಿಗೂ ರಿಷಿ ಹಾರ್ಡ್ವೇರ್ಸ್ ಡೆವಲಪರ್ಸ್ ಮಕ್ಕಳೇ ಮಾತ್ರೆಗಳ ಸೊಲ್ಮೇನ ಬರಂದು ಇನಿತ್ತ ಈ ಎಗ್ಗೆಡ ಅಭಿನಮಂದಿನ ಕಲಾವಿದರೆಗಳ ತೀರ್ಪುಗಾರರೆಗಳ ತೂಯಿನ ನಿಖಲೆಗಳ ಒಂದೇ ಪಾತ್ರಗಳು ಒಂದನೇ ಮತ್ತೊಂದು ಮಾತ್ರೆಗಳ ಸ್ವಲ್ಪ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.